ನಮ್ಮ SDM ಕಾಲೇಜ್ ದ ಕ್ಯಾಂಪಸ್ ಇರುಲ್ಲ ಯಾನಂತೂ ಈ ಕಾಲೇಜ್ ದಲ್ಲಿ ಆಂಡ ಎನ್ನೊಟ್ಟಿ ಕೊಂಚಿ ಹೊಸ ಬಿನ್ನೆರುಲ್ಲೇರು ಆ ಏರ್ ಪಂಡ ಪೋಸ್ಟಲ್ ವುಡ್ ದ ಮೋಕೆದ ಆಕ್ಟ್ರೆಸ್ ನಿರೀಕ್ಷಾ ಶೆಟ್ಟಿ. ಕಾಲೇಜ್ ಕ್ಯಾಂಪಸ್ ಇಡೀ ತಿರ್ಗದು ಬತ್ತ ಇದಕ್ಕೆಂಚಾಂಡ್ ಕಾಲೇಜ್ ಏಪಲ ಇಂಚ ಪಾಸ್ ಆದಾಗ ಪಿದ ಇರ್ದತ್ತು ಒಂದಿತ್ತ ಹಿಂಗ್ ಬಾರಿ ಶೋಕ್ ಕಾಲೇಜ್ ಅತ್ತ ಅದೇಪಲ ಅಮ್ಮಡ ಪರಂದಿತ್ತೆ ಯಾನೆ ರಡ್ಡ ಜನ ಪುತ್ತೂರ್ ದಕ್ಕಲು ಅಂಡ ಸೆಟ್ ಡೇ ಎಂಕ್ಲೆಗ್ ಪರಿಚಯ ಆಯ್ನ ಪುತ್ತೂರ್ ದಕ್ಕಲು ನಮ್ಮ ಎರಡು ಜನ ಅಂತ. ನಿರೀಕ್ಷಾ ಏತ್ ಸಿನಿಮಾಡ್ ಆಕ್ಟ್ ಮಂದ ಯಾನ್ ಫಸ್ಟ್ ಕ್ಯಾಮೆರಾ ಫೇಸ್ ಮಂತೀನಿ ಟೀಚರ್ ಮೂವಿ ಡೇ ನಿಕ್ ಎನ್ನ ಬಗ್ಗೆ ಗೊತ್ತಿಪ್ಪು ನಂಚಿನ ಒಂಜಿ ಮಲ್ಲ ಸೀಕ್ರೆಟ್ ದಾದ ನೋನು ನಿರೀಕ್ಷಾನ ಬಿಗ್ಗೆಸ್ಟ್ ಫಿಯರ್ ಸ್ನೇಕ್ಸ್. ಎಂಡೆಲ್ಲ ಕೆಲವು ಕ್ವೆಶ್ಚನ್ಸ್ ಉಂಡು ನಿಕ್ ಬಾರಿ ಕ್ವೆಶ್ಚನ್ ಕೇಳು ಅದೇ ಅಂಕಿತ ಅಂತ ಪನ್ನಾಗ ಇದೀಗ ವಾ ಆನಿಮಲ್ ನೆನಪಾಪುಂಡು ಮಂಗೆ. ವೀಕ್ಷಿಸಿ ಒಳ್ಳಿ ತೋಟ ಇದೇ ಸೆಪ್ಟೆಂಬರ್ 25 ಶುಕ್ರವಾರ ಸಂಜೆ 6 ಗಂಟೆಗೆ ನಿಮ್ಮ SDM ಮಲ್ಟಿಮೀಡಿಯಾ ಸ್ಟುಡಿಯೋ ಫೇಸ್ಬುಕ್ ಪೇಜ್ನಲ್ಲಿ.